ಕಜ್ಜಿಪು. ಓಕೆ, ഇക്കളുടെ പാത്തിരുത്ത് മുളു സേമ കറഞ്ചിത് പോണ്ട് കപ്പാത്തത്. ടിൻ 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 ತೂಲೆ ನೀರುಳ್ಳಿ ಪೂರ ಕಪ್ಪಾತಂದು ಅಂದೆ ನೀತು ಪೂರ ಅಡಿಗೆ ಮಲ್ಪೋಯ್ತ ನಿಕುಲು ಎನ್ನು ತುಪ್ಪಾರು ಫ್ಲಾಪ್ ಆತು ಜಾಂದು ಫ್ಲಾಪ್ ಮಸ್ತ್ ಆತಂದು ಇಂದಿತ್ತೆ ಒಂದು ಇಂದಿತ್ತೆ ಮೇಂಟೈನ್ ಮಲ್ಪೋಡ ಅಂಡ ಬೆಲ್ಲ ಪಾಡೋಡು ಬೆಲ್ಲ ಪಂಡ ಅಡೇಗೆ ಈಕ್ವಲ್ ಆಪಡು ಬೆಲ್ಲ ಪಾಡ್ಕ. ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ಮಸ್ತ್ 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 ಸ್ಯಾಡ್ ಡುಲ್ಲದೆ ಪನ್ನ ಕೋಡಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ದಿನೆಟ್ಟು ಯೂಟ್ಯೂಬ್ಗೂ ಮಸ್ತ್ ಬೇಜಾರಾತಂಡು ಕೋಪ ಬೈದಂಡು ಇಂಚ ಕಾಪಿ ರೈಟ್ ಬೈದಂಡು ಎಂಕ್ ಮಸ್ತ್ ಬೇಜಾರಂಡು ಗೊತ್ತಿಚ್ಚಂದು ತಪ್ಪಾತಂಡು ದಯಮಲ್ತು ಮಾಪ್ ಮಲ್ಪು ಸಾರಿ. ಪನ್ಲೆ ಪನ್ಲೆ ಆನ್ ಮಲ್ತು ಪಾತಿರ್ಲಿ ಆನ್ ಮಲ್ಪುಲೆ ಪಾತಿರ್ಲಿ ವೃದ್ಧಿ ಬರ್ಪಾನೆ ಆಗೇಲಿ ಬರ್ಪಾನೆ ಆಗೇಲಿ ಆನ್ ಮಲ್ತು ಕಾಲ್ ಮಲ್ಪುಲೆ ಕಾಲ್ ಮಲ್ಪುಲೆ ಈರು ಅಂದ ಈ ರೀತಿ ಕಾಲ್ ಮಲ್ಪುಲೆ ಅಪ್ಪ ಆನ್ ಮಲ್ಪು ಇರೋಕುಲು. ಕ್ರ್ಯಾಬು ಮೀನತ್ತು ಕ್ರ್ಯಾಬು ಜಂಜಿ ಏಡಿ ಸಾರಿ ಯೂಟ್ಯೂಬ್ ಚಾನಲ್, ಸಾರಿ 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 ಕಾಡದಂಜಿ ಲಾಗಿಟ್ಟು ಮಸ್ತ್ ಬೇಜಾರಾಗ್ತದೆ ನನ್ನೆಲ್ಲ ಮಂಡೆ ಮನೇ ಆತು ನಿದ್ರೆ ಹತ್ತಿದ್ದು ಕೋಡೆ ಎನರ್ಜಿ ತಪ್ಪಾತೀನಿ. ಸಾರಿ ಸಾರಿ ಸಾರಿ. ಇತ್ತೇನು ಕೊಡ್ಡೆ ಮೀನಿಗೆ ಮಸಾಲೆ ಫ್ರೈ ಮಲ್ತದ್ದು ಇತ್ತೆ నేను ಕಡೇರ ಬಾಡ್ಗ. ಸಾರಿ ಯೂಟ್ಯೂಬ್ ಚಾನಲ್, ಸಾರಿ. ಕಾಯಿ ಮುಂಚಿ ಕಟ್ಟು ಪಲ್ಪುಗ ಒಂದು ಎಂಕಲ್ನೇ ಮರಟ್ಟು ಆತಿನ ಕಾಯಿ ಮುಂಚಿದ ಮರಟ್ಟು ಒಂದು ಅಂಗಡಿದ ನೆಟ್ಟು ಶುಂಠಿಲ್ಲ ಕಾಯಿ ಮುಂಚಿಲ್ಲ ಉಂಡು ಅರೆಪು ದೆಪ್ಪುಗ ಅರೆಪು ಕೊದ್ದೆರ ದೀಯೆ ಕೊಡ್ಡೆ ಮೀನು ಕ್ಲೀನ್ ಮಲ್ತು ಕಂತೆ ನೀರು ಅರೆಪು ಕೊದ್ದೆಂದುಂಡು ಅಂತ ಕೊದ್ದೆ ಅಡಿತ ಕೊದ್ದಿನ ಹತ್ರ
రేపు కొద్దిండు మీన్ పాడుగా ತೆತ್ತಿಲಣ್ಣು ಮಸ್ತ್ వెయ్యడు ముచ్చిగా ತಿರ್ಗವನ್ ಬಂಡ ಬಿಸಲೇನು ರಡ್ಗ ಇಟ್ಲ ಪತ್ತದ ಇಂಚ ತಿರ್ಗೋಡು ಕೈಲ್ ಬಾಡ್ರೆ ಅಜ್ಜಿತೆ ನಿಗಲೇ ತೊಚ್ಪೈರಗೋಸ್ಕರ ಇಂಚ ಮಲ್ತೀನಿ ಕೈಲ್ ಬಂಡ ಮೀನು ಪೊಡಿ ಹಾಕೊಂಡು ಓಕೆ ಮೀನು ಕೊದ್ದಿಂಡು ಯಾವ ಬಂದು ಮಲ್ತ ಕೊಡ್ಡೆ ಮೀನ್ದ ಕಚಿಪು ರೆಡಿ ಅಂಡು ಒಂಜಿ ಪೆಲಕಾಯಿ ಇಂಡು ಪೆಲಕಾಯಿ ಕಟ್ಟು ಮಲ್ಪುಗ ಕಟ್ಟು ಮಲ್ಪರ ಗೊತ್ತು ಜೋಟ್ರಾಸ್ ಅಂತ ಕಟ್ಟು ಮಲ್ಪುನು ಹಾಂ ತುಗಿಲಾಕ್ಲಿ ಫಸ್ಟ್ ಕತ್ತಿಗೆ ಎಣ್ಣೆ ಮುಟ್ಟಾಗ ತೇಪಲ್ನೆ ಕತ್ತಿಡು ಮಾಯನ ಆಯ್ತಾ ಆ ಗಮ್ಮು ಬತ್ತುಂಡು ಪೆಲಕಾಯ್ದ ನೆತ್ತ ಕಾರ್ ಅಂಚಿ ಮಲ್ಪುಲೆ ಬಾಬಾ ಅಂಚ ಆಡవచ్చు ನೆಕ್ ಚಿಚ್ಚಿ ಬುರು ಧೂಳು ಬುರ ಓಕೆ ಇತ್ತೆ ಎಣ್ಣ ಕೈಕ್ಲ ಒಂಚೂರು ಮುಟ್ಟವೆ ಕತ್ತಿ ರಟುಂಡ ದಾದಾಲ್ ಪರ್ಲಾ ಬಜ್ಜಿ ಕತ್ತಿ ರಟ್ಟುಂಡ ಕೈಟ್ ಕ್ಯಾಚ್ ಬತ್ತಲೆ ಟಪಕ್ಕಂದು ಅದೇ ಬಾಬಾ ಕತ್ತಿ ರಟ್ಟುಂಡ ಮೀನಿ ಕಾರ್ ಸರಿ ಮಲ್ಪುಗ ಈರು ಎದುರುದು ಲಕ್ಲಿ ಓಹೋ ಎಲಕಾಯ್ಡು ಮಾಯನುಂಡು ದೆಪ್ಪುಗ Oh my goodness. Oh my goodness. Mama. Untule. బచ్చంకాయల ఇజ్జిండు బచ్చంకాయ రెడ్ పునుందో ఉండా సోకుండే చీపండే పనుడు తిను భలే నేరే పెరకడు జాక్ ఫ్రూట్ భారీ చీపండు అంత పందరని దీని ಆಕುಲ್ಲ ತಿನ್ಪೇರ ನಮ್ಮ ತಿನ್ಕ ಇಂದೆ ನಿಕಲೆಗ ಕೊರಿ ಹಾಕಲೆಗ ತಿನ್ಲೆ ಬೇಗ ತಿಂದೇರು ಅಮ್ಮ ಅತ್ತದ ತಿಂತಲು ಉಂಟು ನಾನು మళ్ళా పచ్చిరు మాత్రం పచ్చిరు కమ్మి ಇಲಾಗ ನಾನು ಇಡೆಗೆ ಎಂಡ್ ಮಲ್ತಂದಿಲ್ಲ ಮಾತೆಲ್ಲ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಪೋರ್ಟ್ ಮಲ್ಪಲೆ వేరు పూర పసత్తు ఎన్న వీడియో తోందులారా సబ్స్క్రైబర్ ఆలే మనకి వైదే నాంది హట్టా పోలట్నాడ అమ్మా తిట్టి పోలో బాయ్ మాయా మన్న